కోటి కరెక్ట్ తయారవునులేరే మణిగుత్తు ఎస్వి బాబు రాజేంద్ర సింగర్ ನೇರ್ಲು ಚೆನ್ನೈ ಕರೆಕ್ಟ್ ತಯಾರವುನುಲೇರೆ ತೋಡಾರು ಅರುಣ್ ರೈಕ್ ನೇರ್ಲು ಅಣ್ಣ ಒಂತೆ ಜಲ್ದಿ ಬಲ್ಪಡು ಸುಮಾರು ಜನ ಅಂಚಿ ತೂತುದು ನಾಲಿ ಅಕ್ಕಲ್ನ ಈಮೇಗೆ ತಿರ್ಗಾಡು ಸುಮಾರು ಕಷ್ಟ ಉಂಟು ಆ ಪರಿಸ್ಥಿತಿ ಉಳ್ಳೇರೆ ಎರ್ಲಿನ ಗಂತುಡೆ ಪೊರ್ಲು ಉಂಟಾವಡು ಆತ ಬರ್ತಾನಾಗ ಎರ್ಲು ನಾಲ್ಲ ಲಕ್ಕೊಂದು ಬರಪಿನ ಪೊರ್ಲು ತುಲೆ ಅಲೇ ಬುಡ್ತೇರಿಯೇ ಎರುಬಂಟೆ ಬನ್ನಗ ಸರಿಕೂಟ ಊರ್ನಗ ಸುರ್ರೊಂದು ಬತ್ತೆಂಡು ಬಿತ್ತದ ಕಂಬುಲ పుత్తుగొర పోవడు కిడ్డెను తూవడు ఒక్కి పల్లు పత్తడు మూకు పల్లు ఒయ్పొడు కబుర నకులు చేద్దరి తోలు తెంబెర పొట్టెరి వంట నకులు కూడుదు వంట నల్ప ఉర్ತೆರೆ ಮಂಜೊಟ್ಟಿಡು ಉಂಟುದೇ ಸೊಟ್ಟುದ ಚೆನ್ನೆಗೆ ತಕುಡು ಮುಕುಡು ತಕೊಂದುಲ್ಲೆ ಅಜಿಲೆರೆನ ಮುನ್ನೆಗೆ ಭೂಮಿ ಅಲ್ಪ ಅದುರುಂಡು ಬೊಟ್ಟಿ ಬಾರ್ನ ತುನಿಪುಗು ನೈವರ್ಮೆ ಕೊಕ್ಕೆರುಂಡು ಪಾಂಡುನ ಸೊರ್ಕುಗು ಕರನಿಲಿಕೆ ನಿಕ್ಕಿದೆರಿ ಕಂಬುಲದ ಬಿರ್ಸೆರಿ ನಾಟೆ ಗಂಗೆ ಮುಖೇಸನ ಯಕಂತೆಲ್ಡು ಉಲ್ಲೆರಿ ಧೋನಿ ಕಾಲೆ ಕುಟ್ಟಿನ ದರ್ಪುನರ ತೂಯರಿ ಕೈ ತಾಟಿ ಬೊಟ್ಟೊಂದು ಕುಸಿ ತಲ್ಪನಂತೆರೆ ಎರುಬಂಟೆ ಬನ್ನಗ ನರಿಗೂಟ ಊರ್ನಗ ಮುಲ್ಲೊಂದು ಬತ್ತಂಡು ಬಿತ್ತಿದ ಕಂಬುಲ ಕುತ್ತುಬರ పోవడు ಕಿಡ್ತೆರುನು ತೂವಡು ಒಕ್ಕಿ ಪಲ್ಲು ಪತ್ತೊಡು ಮೂಕು ಪಲ್ಲು ಒಯ್ಪೊಡು ಭಾರಿ ಬಿರ್ಸದ ನುರ್ಕುದ ಇರ್ಲು ಈ ಕಂಬಳದ ಕಲಟುಲ್ಲ ಸಚಿನ್ ತೆಂಡೂಲ್ಕರ್ ವಿರಾಟ್ ಕೊಹ್ಲಿ ಎಂಚ ನಮ್ಮ ಸ್ಟಾರ್ ಕ್ರಿಕೆಟರ್ಸ್ ಪಂದಲೆಪ್ಪನ ಅಂಚನೆ ಗಿಡ ಎರಲೆಡು ಚೆನ್ನೈ ಪಾಂಡುನು ಕಂಬಳದ ಸ್ಟಾರ್ ಇರ್ಲು ಪಂದಲೆಪ್ಪುನಿ ಇಂಚಿತ್ತಿನ ಮಸ್ತ್ ಪುದರ್ ಮಲ್ದಿನ ಮಾತ ಇರ್ಲೆಲ್ಲ ಮೋಕೆಡಿ ಎದುಕೊಂಡುಲ್ಲ ಅಲ ರಾಜೆ ಓ ತೂಜೆ ಅಲ ಕೊಟ್ಟೆ ಅಲಲ ಒಲ್ಲೆ ಓ ಸಂತು ಅಲ ಕಾಲೆ ಅಲ ಪಾಕ್ಕು ಓಹೋ ಅಪ್ಪು ಅಲಲ ಬುಟ್ಟೆ ಓ ಕಾಜೆ ಅಲಲ ಓ ಗಡ್ಡು ಅಲಲಲಲ ಮತ್ತೆ ತುಬೆ ಅಂಕಲು ಕೊರ್ಲು ತುಬೆ ಅಲ ಮೆಡಲ ಹಾಕೆತ್ತ ತುಳುನಾಡು ಮದಪಂದು ನಾಗರಾಜನ ತುಳಿಪುಲು ತುಳುವೆರು ಮದಪಯರು ಮೋಡಿನ ಬಿಡ್ದಿರು ಡುಕ್ಕದಕ ಡೋಲು ನೊರ ಬೊಟ್ಟಡು ಪೆರ ವಾದ ನೊರ ಉರಿಪೊಡು ತೊತ್ತೋರು ತೋರೋರು ವಾಟ ಸರ ಲಕ್ಕೊಡು ತಮಕ್ ತಮ ಐಸ ಕನಿಯಿನಿ ಎರಡು ಬನ್ನಗ ನರಿಗೂಟ ಊರ್ನಗ ಮುರ್ಲೊಂದು ಬತ್ತಂಡು ಬಿತ್ತಿದ ಕಂಬುಲ ಕುತ್ತುಬರ పోవడు ಕಿಡ್ತೆರುನು ತೂವಡು ಒಕ್ಕಿ ಪಲ್ಲು ಪತ್ತೊಡು ಮೂಕು ಪಲ್ಲು ಒಯ್ಪೊಡು ಸೂಪರ್ ಸೂಪರ್ ಸೂಪರ್